Hello friends, welcome back to my channel. ಇನಿ ಯಾನ್ ನಿಕಲ್ನೊಟ್ಟಿಗೆ ಬ್ಯೂಟಿ ಟಿಪ್ ವಿಡಿಯೋ ಶೇರ್ ಮಂತೊಂದುಲ್ಲೆ. ಕಾಫಿ ಸ್ಕ್ರಬ್ ಬೊಕ ಕಾಫಿ ಮಾಸ್ಕ್. ಫಸ್ಟ್ ಅವೆನ್ ಅಪ್ಲೈ ಮಲ್ಪುನೆರ್ದ್ ಐತ ಬೆನಿಫಿಟ್ಸ್ ತೆರಿಯೊನ್ಗ. First one is exfoliate unclogging pores. Second one, dust ಇತ್ತಂಡ ರಿಮೂವ್ ಮನ್ಪುಂಡು. ಅಂಚನೆ ರಿಡ್ ಆಫ್ ಸನ್ ಟ್ಯಾನ್ ಆದಿತ್ತಂಡ ಐಕ್ ಮಸ್ತ್ ಎಡ್ಡೆ. ನಿಕ್ಲೆನ ಪಿಂಪಲ್ ಮಾರ್ಕ್ಸ್ ಲೈಟ್ ಆಪುಂಡು, ಸನ್ ಟ್ಯಾನ್ ರಿಮೂವ್ ಆಪುಂಡು. ಅಂಚನೆ black heads, white heads remove ಮನ್ಪರೆ ಸ್ಕ್ರಬ್ ಮಸ್ತ್ ಇಂಪಾರ್ಟೆಂಟ್. ಅಂಚನೆ ನಿಕ್ಲೆನ ಸ್ಕಿನ್ ಸಾಫ್ಟ್ ಆದ್ ಸಪಲ್ ಆದಿಪ್ಪುಂಡು. ಅಂಚನೆ ಸ್ಕಿನ್ ಟೆಕ್ಸ್ಚರ್ಲ ಇಂಪ್ರೂವ್ ಆಪುಂಡು. How to remove tan ಪಂಡ, ಇತ್ತೆ ನಿಕುಲು ಕಾಫಿ ಗ್ರೌಂಡ್ ಕಾಫಿ ಉಂಡತೆ, ಕಾಫಿದ ಪೌಡರನ್ನು ಕೊಕೊನಟ್ ಆಯಿಲ್ ದೊಟ್ಟಿಗೆ ಮಿಕ್ಸ್ ಮಂತುದು ನಿಕುಲು ಫೇಸ್ ವಾಶ್ ಮಂತಿ ಬೊಕ್ಕ, ನೀಟ್ ಆದ್ ವೈಪ್ ಮಂತಿ ಬೊಕ್ಕ, ಅಪ್ಲೈ ಮಂತ್ 20 ಮಿನಿಟ್ಸ್ ಬೊಕ್ಕ ಅವೆನ್ ರಿನ್ಸ್ ಆಫ್ ಮನ್ಪುಲೆ. ಸ್ಕ್ರಬ್ ಮಂತಿ ಬೊಕ್ಕ ದಾದ ಮನ್ಪೊಡು? ಫೇಸ್ ಮಾಸ್ಕ್ ಪಾಡೊನೊಡು. ಫೇಸ್ ಮಾಸ್ಕ್ ಪಾಡ್ರೆ ಕಾಫಿ ಗ್ರೌಂಡ್, ಐತೊಟ್ಟಿಗೆ ರೈಸ್ ಫ್ಲೋರ್, ಹನಿ ಇಜ್ಜಿಂಡ ಯೋಗಟ್ ಪಾಡ್ದು ಒಂಜಿ ತಿಕ್ ಪೇಸ್ಟ್ ಮನ್ಪುಲೆ. ಅವೆನ್ ಕ್ಲೀನ್ ಮಲ್ದಿನ ನಿಕಲ್ನ ಫೇಸ್ಗೆ ಅಪ್ಲೈ ಮಂತುದು ಒಂಜಿ 15 ಟು 20 ಮಿನಿಟ್ಸ್ ದೀದ್ ರಿನ್ಸ್ ಆಫ್ ಮನ್ಪುಲೆ. ವಾರ್ಮ್ ವಾಟರ್ ಯೂಸ್ ಮಲ್ತುಂಡ ಎಡ್ಡೆ. ಅಂಚನೆ ಉಂದೆನ್ ರೆಗ್ಯುಲರ್ ಯೂಸ್ ಮಲ್ಪುನೆರ್ದ್ ನಿಕಲ್ನ ಸ್ಕಿನ್ ಟ್ಯಾನ್ ಲೈಟನ್ ಆಪುಂಡು. Thank you guys for watching. ಇನಿತ ಈ ಎನ್ನ ಟಿಪ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಂತುದು ನಿಕಲ್ನ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ದೊಟ್ಟಿಗೆ ಶೇರ್ ಮನ್ಪುಲೆ. ನನಾತ್ ಎಡ್ಡೆ ವೀಡಿಯೋದೊಟ್ಟಿಗೆ ಯಾನ್ ನಿಕ್ಲೆ ತಿಕ್ಕುವೆ.